ಗೊಂಡೆ ಪೂರ ಹಾಳಾಂಡು ಒಂಜಿ ಮಾತ್ರ ಉಂಡು ಪೂರ ನುಂಗುದು ಸಹಿತ ಪೂರ ಒಂಜಿ ಉಂಡು ಮೂಲು ಬರ್ತಿಜ್ಜಿ ಎದ್ದೋಳು ಚೋಚಿದಿನ ಮಕ್ಕಳಾಡು ಜನ ಹಾಯ್ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್ ಹಿಂಗೆ ಹೋಗಂಗಿಲ್ಲ ಅಮ್ಮನಿಲ್ಲ ಅದಕ್ಕೆ ಒಂದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಿದ್ದೆ ಈ ವಿಡಿಯೋ ಏರಿಯಾಗೆ ಇಷ್ಟ ಒಂದು ಐದು ಲೈಕ್ ಮತ್ತು ಶೇರ್ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿದ್ದೆ ಲೆಟ್ಸ್ ಗೋ ಸಾಯಂಕಾಲ ಅಮ್ಮನೆಲ್ಲ ಬತ್ತ ಒಂದು ಶೋಕೇಸ್ ಅಮ್ಮನೆಲ್ಲಡು ಒಂದು ಪ್ರೈಸ್ ನಮ್ಮ ಮಿಗ್ಗೆನ ಜೋಕುಲಿಗೆ ಪೂರ ಪ್ರೈಸ್ ಸಿಕ್ಕಿದಿನ ಶಾಲೆ ಹಿಡ್ದು ಹಬ್ಬ ಕಾಸು ದೈಕಲ ಬಕ್ಕ ಕಲ್ಪನೆ ಐಕಲ ಪೂರ ಶೋಕೇಸ್ ಫುಲ್ ಜಿಂಜಿ ಹೋತುಂಡು ಗೊಂಡೆ ಪೂರ ಹಾಳಾಂಡು ಒಂಜಿ ಮಾತ್ರ ಉಂಡು ಪೂರ ನುಂಗುದು ಸಹಿತ ಪೂರ ಒಂಜಿ ಉಂಡು ಪೂರ ಶಂಖ ಪುಷ್ಪದ ಒಂದು ಕಾಕಡ ಪೂತ ಗಿಡ ಕಾಕಡ ಒಂಜಿ ಪೂ ಆತುಂಡು ಮಸ್ತ್ ಉದ್ದ ಪೋತುಂಡು ಒಂದು ಬೊಕ್ಕೆ ಕೊಲ್ದರು ಧಾರಾಳದ್ದುಂಡು ನನ್ನೊಂಜಿ ಮೂಲುಂಡು ಪುಚ್ಚೆ ಮೂಲು ಬರ್ತಿಜ್ಜಿ ಎದ್ದೋಳು ಚೋಚಿದಿನ ಮಕ್ಕಳಾಡು ಜನ ಹುಲ್ಲಿರು ಅವು ಮೂರರ್ತಿಲ್ಲಲು ಮೂಲೊಂದುಂಡು ಒಂಜಿ ಅಲ್ಲುಂಡು ಬಂದು ಕೊಯ್ಯಲ್ತು ಲೇತು ಮಲ್ಲೆ ಉಂಡು ತೂರಿಗೆ ಅಂಡಾಯ್ತು ಮಾಸಜ್ಜಿ ಓಪನ್ ಆತಂಡವು ಓಪನ್ ಆದ ಓಪನ್ ಮೀನುಂಡ ಒಳ್ಳೆ ಮೀನು చూడండి ಒಳ್ಳುಂಡು ఓమన్ ನಾವು ಗುರ್ದಡ್ಡಿಟ್ಟುಂಡಂತ ಓಮನ್ ಪರಪುಂತುಲಾಲ್ ಹೋಗಿನ ಹಾಂ ತುಲ ಒಲ್ ಬನ್ವಲ್ ಇಸೆ ಮಲ್ಲ ಸಿಕ್ಕಂಡು ಮೀನು ನೀರು ಪಾಡು ಓಲ್ಪೋಂಡು ಹಾಂ ಒಂಜಿ ಸಿಕ್ಕುಂಡು ತಿಂತಪ್ಪ ಸಿಕ್ಕಣ ತಡಿ ಸಿಕ್ಕಣ ನೀರು ಹಾಕೊಂಡು ಇಟ್ಲಾಯ್ತು
ಶಂಖ ಜ್ಯೂಸ್ ಕಾಯಿ ಒಂದು ಚೀಪೆ ಉಂಟದಲ್ಲ ನಕ್ಕಲ ಕಾಯಿ अपन म्हणतो मी म्हटलं तर ದೀಪ ಏ ಬೇಡ